ಜತ್ಯರ ಮಿತ್ತಿರ್ದ ವೈಕುಂಠರ್ದು ನಾರಾಯಣ ದೇವಿರು ಆಜಿಯ ಸಲದ ಮೂಜಿ ತಾಮರ ಪೂಟು ಮಾನಿಯಾದು ಉದಿಯಾಯರು ಜಲಕ ಸಿಂಗಾರಾಯರು ಮೈಲ ಮಾತಿಯರು ಮಡಿತುತ್ತಿರು ಆಜಿಪುಂಡಿ ಜಾತಕಪತಿರು ಗಂಧನಾಮ ಪಾಡ್ಯಂದಿರು ಸರ್ವದಾನ ಕೊರ್ಪಿನ ಬಲೀಂದ್ರನ ಅರಮನೆ ಒವ್ವೊಂದು ನಾಡೊಂದು ಬತ್ತಿರು ಆ ಪುರ್ತುಗಾನಗ ಬಲೀಂದ್ರ ನಾಮಂದ ಸುದೆ ಬರಟು ಹೋಮನೇಮನು ಮಲ್ತೊಂದಿತ್ತೆ ಬತ್ತಿನಂಚಿನ ಮಾಲಿನೇನು ತೂದು ಬಾಲೀಂದ್ರೆ ದಿರ್ಕಲಕದು ಅಡ್ಡ ನೀಟ ಬೂರೊಂದು ಕೇನುವೆ ಏರು ಮಾನಿಯಲ್ಲಿ ನಿಕುಲು ಒಲ್ತು ಬತ್ತಿನಕುಲು ಇಡನಟ್ಟ ಬರಂದಿನಕುಲು ಇನಿ ಒಲ್ತುರ್ದು ಬತ್ತರು ಅಕ್ಕಸೊದ್ದು ತಿರ್ತು ಜತ್ತರ ಭೂಮಿ ಒಡೆತದು ಬತ್ತರ ಮುಂಡೋಡು ಬರಪಿನಂಚಿನ ಬೆರ್ಮದೇವರ ಮೂಜಿ ಕಣ್ಣದ ಈಶ್ವರ ದೇವರ ನಾಲ್ಕೈತ ನಾರಾಯಣ ದೇವರ ಪಗಿಲು ದೇವರ ಅಂದು ಕೇಂದ್ರಂಚಿನ ಪುರ್ತರು ಮಾನಿಲು ಪಂತಿರು ಬಲೀಂದ್ರ ಈ ಪಂತಿನಂಚಿನ ಆ ದೇವರಲ್ಲ ಇಂಕುಲತ್ತು ಆಂಡ ಸರ್ವದಾನ ಕೊರ್ಪಿನ ಬಲೀಂದ್ರನ ಅರಮನೆ ಉಂಡು ಒಂದು ಕೇಂದ್ರ ಕೇಂದ್ರನು ಕೊರ್ಪಿನಂಚಿನ ಹೋದು ಆಯನವಳು ದಾನ ಕೇನುಡು ಪಂಪಿನಂಚಿನ ಆಸಿರು ಬತ್ತ ಅಂದು ಪಂಪಿನಂಚಿನ ಪೊರ್ತುಳು ಬಲಿಯೇಂದ್ರ ಸಂತೋಷರು ಮಾನಿಲ ಕೇನುವೆ ಮಾನಿಲ ನಿಗಳಿಗೆ ದಾದ ಬೋಡಿ ನುಪ್ಪು ದಾನ ಬೋಡಿ ಕುಂಟು ದಾನ ಬೋಡೆ ಬಂಗಾರ ಬದ್ದೆ ಬೋಡೆ ಕಂಜಿ ಕೈ ಕಂಜಿ ಬೋಡೆ ಎಂದು ಕೇನ್ನಂಚಿನ ಪೊರ್ತರು ಮಾನಿಲು ಪನ್ಪೆರು ಬಲೀಂದ್ರ ಈ ನುಪ್ಪು ದಾನ ಮಲ್ತಂದಾಂಡವಂತ ಪೊರ್ತರು ಬಕ್ಕ ಕರಾದು ಬೋವು ಕುಂಟು ದಾನ ಮಲ್ತಂದಾಂಡವಂತ ಸಮಾಯದ ಬಕ್ಕ ಬರೀದು ಬೋವು ಕಂಜಿ ಕೈ ಕಂಜಿ ಕೊರಿಯರಿಂದಾನ ಪಿಲಿ ಬಲಿಪೆ ತಿಂದು ಪೋವು ಬಂಗಾರ ಬದ್ದೆ ಕೊರಿಯಂದಾನ ಕಲ್ವೇರು ಕಾಂಕೆರೆ ಕಂಡದು ಕೊನವೇರು ಐಕಬೋಡಾದ ನಿನ್ನ ರಾಜ್ಯಡೆಂಗ ಅಳಿಯಂತಾರದಾಂಚಿನ ದಾನ ಬೋಡು ಒಂದು ಪನ್ಪೆ ಆ ಪೊರ್ತುಗಾನ ಬಲೀಂದ್ರ ಪನ್ಪೆ ಮಾನಿಲೆ ನಿಗಲಿಗೆ ದಾದ ಬೋಡು ಒಂದು ಕೇನಾಗ ನಿನ್ನ ರಾಜ್ಯಡೆಂಗಲಿಗೆ ಮೂಜಿ ಮುಟ್ಟು ಜಾಗನು ಕೊರ್ಲ ಅಂದು ಕೇಳುವೆ ಆ ಪೊರ್ತುಗಾನಗ ಪಾತ್ರೆಯನ್ನು ಕೇಂದ್ರಂಚಿನ ಬಲೀಂದ್ರ ಕಿಸ್ಕ ತೆಲ್ತದ ಪನ್ಪೆ ದಾದ ಮಾನಿರೆ ಇರಿ ಎಯ್ಯ ಪ್ರಾಯದ ಬಾಲೆ ಮಾನಿ ಯಾನು ಮೂಜಿ ಮುಟ್ಟು ಜಾಗ ನಿಗಲೆ ಇದೇ ಕೊರಿಯಂದಾಂಡ ಐಟಿ ದಾದ ಮಲ್ಪಾರು ಎಂದು ಪನ್ಪಿನಂಚಿನ ಪೊರ್ತರು ಮಾನಿಲು ಪನ್ಪೇರು ಬಲೀಂದ್ರ ಈ ಎಂಕ ನಿನ್ನ ರಾಜ್ಯರು ಮೂಜಿ ಮುಟ್ಟು ಈ ಜಾಗ ಕೊರಿಯಂದಾಣ ದೇವರಿಗೆ ದೇವಸ್ಥಾನ ನಾಗಬಣ ಅಂಚನೆ ದೈವಲಿಗೆ ದೈವಸ್ಥಾನ ಮಾಡೋನು ಕಟ್ಟಾವ ಅಂಚನೆ ಗುಯಲ್ ತೋಡಾವ ಕೆದು ಕಟ್ಟಾವ ಅಂಚನೆ ಬೋಡಾಪಿನಂಚಿನ ಭೂಕರೆ ಪಾಡಾವ ಕಂಜಿ ಕೈ ಕಜ್ಜಿಂತಾಂಗುವ ಗುಲಸಲೇನು ಮಲ್ಪುವ ಅಂದು ಪನ್ಪಿನಂಚಿನ ಪೊರ್ತುಡು ಬಲೀಂದ್ರ ಸಂತೋಷಡು ಮಾನಿಲೆಗೆ ಮೂಜು ಮುಟ್ಟು ಜಾಗನು ಕೊರಿಯರ ತಯಾರಾಪಿ ಆ ಪೊರ್ತುಗಾನಗ ಬಲೀಂದ್ರನ ಐಗುಳಾಯನಂಚಿನ ಶುಕ್ರಾಚಾರ್ಯರು ಬತ್ತರು ಬಲೀಂದ್ರನಕ್ಕೆ ಬಿಟ್ಟು ಪಂತಿರು ಬಲೀಂದ್ರ ಎದುರು ಪಿರತು ಅಂದ ತತ್ತದ ನಡಪಡ ಈ ಬೈದಿನಾಯೆ ಸಾಮಾನ್ಯ ಮಾನಿ ಎಂದು ಬಂದು ತೆರಿಯಡ ನಾಲ್ಕೈತ ನಾರಾಯಣ ದೇವರು ನಿನ್ನಡೆ ಬೈದೇರು ಎಂದು ಪನ್ಪಿನಂಚಿನ ಪೊರ್ತರು ಬಲೀಂದ್ರ ಸಂತೋಷರು ಪನ್ಪೆ ಐಗುಳೆ ಒಂಜು ಪಕ್ಷಳು ಬೈದಿನಾಯೆ ನಾರಾಯಣ ದೇವರಿಂದಾಂಡ ಎನ್ನಾತು ಮಲ್ಲ ಸಂತೋಷ ಎನ್ನಾತು ಮಲ್ಲ ಪುಣ್ಯಾತ್ಮರಿಗೆ ಲೋಕೊಡು ಏರ್ಲಾವ ಪೂಜಿ ದಾಯಪಂಡ ಲೋಕದ ಮಾತೆರೆಗಲ ನಾರಾಯಣ ದೇವರೇ ಕೈ ಏರ್ದು ಕೊರ್ಪಿನ ಅಂಚಿತ್ತಿನ ನಾರಾಯಣ ದೇವರೇ ಎರಡ ಕೇನಿಯರ ಬರ್ಪಿರಿಂದಾಂಡ ಕೇನುನ ಆರ್ನ ಕೈ ತಿರ್ತುಪ್ಪುನು ಕೊರ್ಪಿನ ಎನ್ನ ಕೈ ಮಿತ್ತುಪ್ಪುನು ಅಂಚಾದು ಪಣಗೆ ಸಂತೋಷಡೆಯರಿಗೆ ದಾನನು ಕೊರಿಯರ ತಯಾರಾಪೆ ಎಂದು ಪನ್ಪೆ ಆ ಪೊರ್ತುಗಾನಗ ಮಾನಿಲ್ ಪನ್ಪೇರು ಬಲೀಂದ್ರ ಈ ಇಂಚನೆ ಪಾಯಿ ಪಾತ್ರೋಡು ಇಂಕ ದಾನ ಕೊರ್ಪೆ ಅಂದು ಪಂಡಂದು ಆವಂಡು ಐಕಿ ದಾರಮೈತದ ಎಂಕಡೆ ಪಾತ್ರ ಕೊಡು ದಾರಮೈತದ ದಾನ ಕೊರೋಡು ಒಂದು ಪನ್ಪಿನಂಚಿನ ಪೊರ್ತುಡು ಬಲೀಂದ್ರೆ ಬಂಗಾರದ ಗಿಂಡೇರು ಪಿಂಗಾರದ ಪೊರ್ಪನು ದೀದು ದಾರಮೈಪನಂಚಿನ ಪೊರ್ತುಡು ಐಗುಳಾಯನಂಚಿನ ಶುಕ್ರಾಚಾರ್ಯರ ಕೊಂಬು ಗೆಂಡೆರೆ ಉಂತುದು ನೀರು ಬರ ನಿಲಕ ಮರ್ತುರು ವಿಷಯನ ತೆರಿನಂಚಿನ ಮಾಲಿಯರ ದರ್ಭದ ತುದಿಟ್ಟು ಕುಟ್ಟುನಂಚಿನ ಪೊರ್ತುಡು ಶುಕ್ರಾಚಾರ್ಯನ ಕಣ್ಣು ಒಂಜಿ ಕಣ್ಣಾಪುಡು ಆ ಪೊರ್ತುಗಾನಗ ದಾರಾ ನೀರು ದೈಪುಡು ಆ ಪೊರ್ತುಗಾನಗ ವಾಮನೆ ಪೋದು ತ್ರಿವಿಕ್ರಮೆ ಆಪೇರು ಆ ಪೊರ್ತುಗಾನಗ ಬಲೀಂದ್ರ ನಂಚಿ ತೂದು ವಾಮನೆ ಒಂಜಿ ಘಟ್ಟದ ಬರಿರ್ದು ಕಡಲ ಬರಿ ಮುಟ್ಟ ಒಂಜಿ ಹೆಜ್ಜೆನ್ ದೀಪೇರು ಒಂಜಿ ಮುಟ್ಟುನು ಭೂಮಿರ್ದು ಅಕ್ಕಸ ಮುಟ್ಟ ದೀಪೇರು ಆ ಪೊರ್ತುಗಾನಗ ಮಾಣಿಲು ಬಲೀಂದ್ರಡ ಬನ್ಪೇರು ಬಲೀಂದ್ರ ಯಾನಿಂಡ ಕೇಂದ್ರ ಮೂಜಿ ಮುಟ್ಟು ಜಾಗ ಈ ಪೊರ್ತುಗಾನಗ ರಡ್ಡು ಮುಟ್ಟು ಆಂಡು ನನ ಮುಟ್ಟು ಒಂಜಿ ಮುಟ್ಟುನು ಓಲ್ದಿ ಓಡು ಒಂದು ಪನ್ಪನಂಚಿನ ಪೊರ್ತುಡು ಬಲೀಂದ್ರೆ ದುಕ್ಕೋಡು ಬನ್ಪೆ ಮಾನಿಲ ಸರ್ವೊಲ್ಲ ಈರು ಪಡೆಯದಾಯಿನ ಬಕ್ಕ ನನ ಎರಡ ಕೊರಿಯರ ದಾಲ ಇಜ್ಜಿ ಆಂಡ ಕಂತಿನಂಚಿನ ಪಾತೆರ್ನು ವರಿಪಾಯರ ಬೋಡಾದಿ ಎನ್ನ ನೆತ್ತಿಗೀರು ಕಾರ್ದಿಲೆ ಎಂದು ಬನ್ಪೆ ಆ ಪೊರ್ತುಗಾನಗ ಮಾಣಿಲು ಬಲೀಂದ್ರನ ನೆತ್ತಿಗೆ ಕಾರು ಊರುವೆರು ಬಲೀಂದ್ರನ ನೆತ್ತಿನ ದುಂಕುವೆರು ಬಲೀಂದ್ರ ತಿರ್ತು ಪೋಪೆ ಪಾತಾಳದಂಚಿ ಪೋಪೆ ಪಿರ ತಿರ್ಗದು ತೋಪೆ ಕಡೆ ಕನ್ನಡ ಕೊಡಿ ದುಃಖ ದಿಪ್ಪೆ ಆ ಪೊರ್ತುಗಾನಗ ಮಾಣಿಲು ಪನ್ಪೇರು ಬಲೀಂದ್ರ ದಾಯ ದುಕ್ಕೊಡೆಂಕಲೆಗೆ ದಾನ ಧರ್ಮ ಮಲ್ತೊಂದುಲ್ಲ ಅಂತ ಪನ್ಪಿನಂಚಿನ ಪೊರ್ತುಡು ಬಲೀಂದ್ರ ಪನ್ಪೆ ಮಾಣಿಲೆ ಎಂಕದಾಲ ಎನ್ನ ರಾಜ್ಯ ಪೋಂಡೂರು ಎನ್ನ ಅಧಿಕಾರ ಪೋಂಡು ಪನ್ಪನಿಂಚಿನ ದುಃಖತ್ತು ಆಂಡ ಎನ್ನ ವಾಯನಂಚಿನ ಈ ರಾಜ್ಯ ಎನ್ನ ವಾಯನಂಚಿನ ಒಕ್ಕೆಲ್ ಸೈಕಲ್ ತಕಲು ಯಾನು ಬುಲೆತಿನಂಚಿನ ಬುಲೆಸಲೆ ಯಾನ್ ತಾಂಕದಿನಂಚ ಕಂಜಿ ಕೈ ಕಂಜಿ ಈ ಭೂಮಿದ ಪೊರ್ಲು ಎಂಕ ತೂಪಿನಂಚಿನ ಭಾಗ್ಯದ ಅಂತೆ ಪೋಂಡೆ ಈ ಮಣ್ಣದ ಈ ಭೂಮಿದ ಋಣ ಎಂಕದ ಅಂತೆ ಪೋಂಡೆ ಅಂದು ಬಂದು ದುಃಖ ಆಪುಣು ಪನ್ಪಿನಂಚಿನ ಪೊರ್ತುಳು ಮಾಣಿಲು ಪನ್ಪೆರೆ ಬಲೀಂದ್ರ ನಿನ್ನಂಚಿನ ಧರ್ಮಿಷ್ಠೆ ಈ ಪೊರ್ತುರು ಕಡೆ ಕನ್ನಡ ಕೊಡಿ ದುಃಖ ಮಲ್ಪುನ ಬುಡ್ಚಿ ಐಕು ಬೋಡಾದ ನಿಕ್ಕು ಭೂಮಿದ ಪೊರ್ಲು ದೂವರೆ ಬೋಡಾದಿಂಗಳು ಅವಕಾಶ ಮಲ್ತು ಕೊರ್ಪೆಯಾನು ಐಕು ಬೋಡಾದ ಆಟಿದ ಅಮಾಸದಾನಿ ನಿನ್ನ ಆಳನ್ನು ಕಡೆದು ಪಿನ್ನೊಣ್ಣ ಸೋಣದ ಸಂಕ್ರಾಂತಿ ದಾನಿ ನಿನ್ನ ಅಪ್ಪನ ಕಡಪಡ್ದು ಪಿನ್ನೊಣ್ಣ ಅಂಚನೆ ಬೊಂತೇಲ್ದ ದಿನ ಕೊಡಿ ಬರ್ಬದಾನಿ ಇಂಗಳು ಮೂಜಿ ದಿನ ಇಲ್ಲಿ ಇಲ್ಲ ಕಂಡ ಬಳಕಿ ಮರಟ್ಟಿ ಇಂಗಳು ಬೊಲ್ಪುದೀದಿ ನಿನ್ನಲ್ಲಿ ರೆಪ್ಪುವ ಆ ಪೊರ್ತುಗಾನಗ ಈ ಬರೋಡು ಒಂದು ಬಂದು ಪನ್ಪೇರು ಆ ಪೊರ್ತುಗಾನಗ ಬಲೀಂದ್ರೆ ತಿರ್ತು ಪೋಪಿನಂಚಿನ ಪೊರ್ತುಡು
ಐಗುಳೆ ಬಲಿ ಮಾನಿಲೆ ಎಂಕ್ ಪಿರಪ್ಪ ಈ ಭೂಮಿದ ಅರಸ್ಥಾನ ತಿಕ್ಕುವ ಅಂದು ಬಂದಕೇನುವೆ ಕರ್ಕಲ್ ಭೂಬೋನಗ ವಲ್ಕಲ್ ಭೂವನಗ ಜಾಲ್ ಪಾದ್ಯಾನಗ ಉರ್ದು ಮದ್ದಲೆ ಅನಗ ಉಪ್ಪು ಕರ್ಪೂರ ಅನಗ ಅಲೆಟ್ ಬಲ್ನೆ ಮುರ್ಕನಗ ಗುರ್ಗುಂಜಿ ಕಲಮಾಜಿನಗ ನೆಕ್ಕಿದೈಟ್ ಕೂಟಾನಗ ತುಮೆದೈಟ್ ಆಟಾನಗ ಬಲ್ನೆ ಅಲೆಟ್ ಮುರ್ಕನಗ ದಂಟದಜಿ ಮದ್ಮಲಾನಗ ದೊಂಬೆಲಗ ಪಾಂಪಾನಗ ಆಜ್ನಿಂತ ಬಲಿ ಮೂಜಿನಿಂತ ಬಲಿ ಕೊಂದುಬೋಲ ಬಲವಲ್ಲೇಂದ್ರ ಆಟಿದ ಅಮಸೆಗ ಸೋನದ ಸಂಕ್ರಾಂತಿಗ ಬುಂತೆಲ್ದ ಕೊಡಿ ಬರ್ಬೋಗು ಬಲವಲ್ಲೇಂದ್ರ ಅರಕದ ಹೊಟ್ಟೆ ಓಡೋಡು ಮೌಂಟು ಜಲ್ಲೋಡು ಪೊಟ್ಟು ಬಜಿಲು ಗಟ್ಟಿ ತಿಂದು ಬೋಲ ಬಲವಲ್ಲೇಂದ್ರ